ಕಲ್ಪುನಗ್ಲೆಗ್ ನಟ್ಟುನಾಡಲ ಕಲ್ಪ್ಯರ ಉಂಡು. ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ ಇನಿಲ ಬೇಲೆ ಇತ್ತಿನ ಅಲ್ಲೇ ಚಾರ್ವಾಕಡ್ ಅಂಚ ಸೀದಾ ದರ್ಬೆರ್ದೆ ಚಂದು ಅಣ್ಣನ್ಲೆ ತೊಂದು ಸೀದಾ ಸೈಟ್ಗ್ ಪೋಯೆ. ಬೇತೆ ದಿಕ್ಕಡ್ ಬೇಲೆ ಇತ್ತಿನೆಡ್ದಾರ ಈಡೆಗ್ 4 ದಿನ ಗ್ಯಾಪ್ ಆಂಡ್ ಬನ್ನಗ ಅಂಚ ಈಡೆಗ್ ಬತ್ತದನಗ ಮೂಲು ಪೂರ ಫೌಂಡೇಶನ್ಗ್ ಮಣ್ಣು ಪಾಡ್ದಿತ್ತೆರ್ ಪಂಡ ಫೌಂಡೇಶನ್ ಮಣ್ಣು ಸುಮಾರು ಕಮ್ಮಿ ಇತ್ತುಂಡು ಅಂಚ ಕಾಂಕ್ರೀಟ್ ಜಾಸ್ತಿ ದಪ್ಪ ಪೋಯರ ಬಲ್ಲಿ ಪಂಟದ್ ಮಣ್ಣು ಪಾಡ್ಯರ ಪಂಡ್ದಿತ್ತ ಅಂಚ ಮಣ್ಣು ಪಾಡ್ದ್ ಕಲತ್ತ್ ದೀಡ್ದಿತ್ತೆರ್. ಐರ್ದ್ ಬೊಕ್ಕ ಎಂಕ್ಲ ಪೊಯ್ಯೆ ಒಂತೆ ಮಿಕ್ಸ್ ಮಂತಿರ್ದಿತ್ತ ಮುರಣಿ ಅವು ಮುಗಾಲ್ಗ್ ದಾಲ ತೋಜೊಂದಿಜ್ಜಾಂಡ್ ಗೋಡೆ ಹಾಕ್ಯಾರ ಅಂಚ ಪೊಯ್ಯೆ ಪಾಡ್ದ್ ಮಿಕ್ಸ್ ಮಂತಿರ್ದಿತ್ತ ಐನ್ ಗಾಲಿತ್ತದ್. ಐರ್ದ್ ಬೊಕ್ಕ ಚಂದು ಅಣ್ಣೆ ಮಿಕ್ಸ್ ಪೊಡಿ ಪೂರ ರೆಡಿ ಮಲ್ತೆರ್. ಇನಿ ಒಂತೆ ಸೈಟ್ ಗೆತ್ತನಗ ಲೇಟ್ಲ ಆದಿತ್ತುಂಡು ಅಂಚನೆ ಮಿಕ್ಸ್ ಪೊಡಿ ಪೂರ ಗಾಲಿತದನಗ ಚಾಗಲ ಪೊರ್ತಾಂಡ್ ಅಂಚ ಸೀದಾ ಪೋದು ಚಾ ಪರಿಯ ಚಾ ಪೂರ ಪರ್ದ್ ಬತ್ತದ್ ದೆಕ್ ರ್ಯಾಕ್ ಒಂಜಿ ಸೀಲಿಂಗ್ ಹಾಕೋಡು ಪಂಡುದು ಒಂಜಿ ಐಡಿಯಾ ಮಲ್ತ ಅಂಚ ಸೀದಾ ಪೋದು ಬೆಂಚ್ ಪೂರ ಪತೊಂದು ಬತ್ತದ್ ದೀಡಿಯೆ. ಅಂಚನೆ ಒಂಜಿ ಗೋಡಿಡೆ ಚಂದು ಅಣ್ಣೆ ಗ್ರೌಟ್ ಪೂರ ಮಿಕ್ಸ್ ಮನ್ಪೆರ ರೆಡಿ ಮಲ್ತೊಂದಿತ್ತೆರ್. ಅಂಚ ಮಿಕ್ಸ್ ಪೊಡಿಕ್ ನೀರ್ ಪಾಡ್ದ್ ಯಾನ್ ಒಂತೆ ಸಿಮೆಂಟ್ ಕಲತ್ತದ್ ಕೊರಿಯೆ. ಐರ್ದ್ ಬೊಕ್ಕ ಗ್ರೌಟ್ ಪತೊಂದತ್ ಕೊರಿಯೆರ್ ಐನ್ ಪೂರ ಹಾಕದ್ ಐರ್ದ್ ಬೊಕ್ಕ ಚಂದು ಅಣ್ಣೆ ಸಿಮೆಂಟ್ ಲ ಪತೊಂದು ಬತ್ತೆರ್ ಐನ್ ಪೂರ ಹಾಕದ್ ರ್ಯಾಕ್ ಒಂಜಿ ಸೀಲಿಂಗ್ ದ ಬೇಲೆ ಫಿನಿಶ್ ಮಲ್ತೆ. ಈ ಸೈಟ್ ಡ್ ಕರೆಂಟ್ ಇಜ್ಜಂದ್ ನೆರ್ದಾರ ಈ ಮುಗಾಲ್ ಇಪ್ಪುನಗ ಬೊಕ್ಕ ಕತ್ತಲೆ ಆನಗ ತೋಜುನಲ ಇಜ್ಜಿ ಬಯ್ಯದ ಪೊರ್ತುಡು ಪೂರ ಅಂಚ ಮುರಾನಿಲಾತೆ ಅರ್ಧ ಗೋಡೆ ಹಾಕುದನಗ ಕತ್ತಲೆ ಇತ್ತ ನೆರ್ದಾರ ಅವು ಗೋಡೆ ಫಿನಿಶ್ ಮನ್ಪೆರ ಆಯಿಜಿ ಅಂಚ ಆ ಗೋಡೆನ್ಲ ಫಿನಿಶ್ ಮನ್ಪೆರ ಗ್ರೌಟ್ ಪೂರ ಹಾಕಿಯೆ. ಐರ್ದ್ ಬೊಕ್ಕ ಚಂದು ಅಣ್ಣೆ ಸಿಮೆಂಟ್ ಪೂರ ಪತೊಂದು ಬತ್ತ್ ಕೊರಿಯೆರ್ ಐನ್ ಗೋಡೆಗ್ ಹಾಕದ್ ಕೋಲು ಪಾಡ್ದ್ ಬುರ್ನಸ್ ಪಾಡ್ದ್ ನೈಸ್ ಮಂತುದು ಫಿನಿಶ್ ಮಂತುದು ಐರ್ದ್ ಬೊಕ್ಕ ಸುರುಕ್ ಹಾಕದಿತ್ತಿನ ಸೀಲಿಂಗ್ ಡ್ರೈ ಆದಿತ್ತುಂಡು ಅಂಚ ಐಕ್ ಸ್ಪಾಂಜ್ ಪಾಡ್ದ್ ಐನ್ ಫಿನಿಶ್ ಮಂತುದಾನಗ ವನಸ್ಗ್ ಪೊರ್ತಾಂಡ್ ಅಂಚ ಸೀದಾ ವನಸ್ಗ್ ಪೋಯ. ಪವನ್ ಆರ್ ಪೂಜಾರಿ ಪನ್ಪುನಾರ್ ಅರ್ಧಂಬರ್ಧ ಮೇಸ್ತ್ರಿ ಪಂಡದ್ ಫೇಸ್ಬುಕ್ ಕಮೆಂಟ್ ಮಲ್ತಿತ್ತೆರ್. ಅಂದ್ ಯಾನ್ ಅರ್ಧಂಬರ್ಧ ಮೇಸ್ತ್ರಿಯೇ ಆದಿಪ್ಪು ದಾಯೆ ಪಂಡ ಏರ್ಲಾತೆ ಏತೆ ಕಲ್ತನ ಮೇಸ್ತ್ರಿಲ ಪನ್ಪುನ ಒಂಜೆ ದಾಯ್ತ ಪಂಡಂಡ ದಿನ ಪೋಯ್ಲೆಕನೆ ಜಾಸ್ತಿ ಕಲ್ತೊಂದೇ ಪೋಡಾತೆ ನಮ್ಮ ಲೈಫ್ ಡು ಮೇಸ್ತ್ರಿನಕ್ಲೆಗ್ ವಾ ಬೇಲೆದಾಗ್ಲಾತೆ ದಿನ ಪೋಯ್ಲೆಕೊನೆ ಜಾಸ್ತಿ ಕಲ್ತೊಂದೇ ಪೋಯರ ತಿಕುನತ್ತಂದೆ ಆ ಏ ಪೂರ್ಣ ಪ್ರಮಾಣಡ್ ಒಂಜಿ ಯಾನ್ ಮಲ್ಲ ಮೇಸ್ತ್ರಿ ಪಂಡದ್ ಪನ್ಯರ ಆಪುಜಿ. ದಾಯೆ ಪಂಡ ಟೆಕ್ನಾಲಜಿ ಅವು ಉಂದೊಂದು ಬೇತೆ ಬೇತೆ ಬಣ್ಣಗ ಆಯೆ ಪೊಸ ಪೊಸತ್ತೇ ಕಲ್ತೊಂದು ಪೋಡಾಪುಂಡು. ಅವು ಬೊಕ್ಕ ಕೆಲವು ಇಪ್ಪುವೆರ್ ಅಂಚಿತನಾಗ್ಲು ತರೆಟ್ಟಿ ಇಪ್ಪುಂಡತ ಯಾನೆ ಒಂಜಿ ಮಲ್ಲ ಆವೊಡು ಪನ್ಪುನಾಗ್ಲು ಅಂಚಿನಗ್ಲೆನ್ ದಾಲ ಮನ್ಪೆರ್ ಆಪುಜಿ ಅಗ್ಲು ಪನ್ಪೆರ್. ಆಂಡ ಯಾನ್ ಈರ್ಡ ದಾಯೆಗ್ ಕುಡ ಕೇನ್ನ ಪಂಡ ಅಲ್ಲು ವೀಡಿಯೋಡು ಅಪಗನೆ ಪಾಡ್ದೆ ಯಾನ್ ಕ್ರ್ಯಾಕ್ ಗ್ ಮೆಸ್ ಪಾಡ್ಯರ ಉಂಡು ಎಲ್ಲಂಜಿ ಸಾರ್ನೆ ಆನಗ ಪಾಡ್ಯರ ಉಂಡು ಆಂಡ ಕೆಬಿ ಕೊರಂದೆ ಅಧಿಕ ಪ್ರಸಂಗಡ್ ಬತ್ತದ್ ಅರ್ಧಂಬರ್ಧ ಮೇಸ್ತ್ರಿ ಎಂಕ್ ಐಟ್ ದಾಲ ಬೇಜಾರ್ ಇಜ್ಜಾಂಡ್. ಆಂಡ ಈರ್ ಜಾಸ್ತಿ ಮೇಸ್ತ್ರಿ ಆದಿತ್ತಂಡ ಓಲ ಕಲ್ತಿತ್ತಾರಂಡ ಬಲೆ ಕಲ್ಪಲೆ ಆ ಅರ್ಥಡ್ ಯಾನ್ ಪನ್ನ ನಿಗ್ಲು ಪನ್ನವು ಎಂಕ್ ಬೆಚ್ಚಾರ ಬಲ್ಲಿಗೆ ಯಾನ್ ಪನ್ನವು ಮಾತ್ರ ನಿಗ್ಲೆಗ್ ಬೆಚ್ಚಾಪುನ ಈರ್ ಐಕ್ ದಾಯ್ತ ಪಂಡರ್ ಬತ್ತದೇ ಕಲ್ಪವಡು ಪಂದ್ ಇಜ್ಜಿ ಸರ್ವಜ್ಞ ಅಂದ್ ಈರ್ ಸರ್ವಜ್ಞನ ವಚನನ್ ಪೂರ ಜಾಸ್ತಿ ಕೇನ್ ಬಾರ್ ತೋಜೋಡು. ಕುಡ ಪಂತರ್ ಒಂಜಿ ಪನ್ಪೆ ನೆಕ್ಸ್ಟ್ ಟೈಮ್ ಮಲ್ಪುನಗ ಮಲ್ಪುಲೆ ಎಂಕ್ ಮಾತ್ರ ಗೊತ್ತುಪ್ಪುನ ಪಂಡುದು ಬಿರ್ಸದಿಗೆ ತೋಜ್ಪಾಪುನ ಬೊರ್ಚಿ ಇಂದ್ ಪಂಡುದು. ಯಾನ್ ಒವ್ವೇ ಒಂಜಿ ವಿಡಿಯೋಡ್ಲ ಎಂಕ್ಲೆಗೇ ಗೊತ್ತಿಪ್ಪುನ ಯಾನೇ ಮಲ್ಪುನ ಇಡೀ ಲೋಕಡ್ ಎಂಕ್ಲ ಬುಡ್ನ ಬೇತೆ ಏರ್ಲ ಮನ್ಪುಜಾಂದ್ ಪಂಡುದು ದಾಲ ಬಿರ್ಸದಿಗೆ ತೋಜ್ಪಾತಿಜ. ಆ ವಿಷಯಡ್ ಯಾನ್ ಆವಡ್ ಎನ್ನ ಮೇನ್ ಮೇಸ್ತ್ರಿ ಆವಡ್ ಅತಾಂಡ ಎಂಕ್ಲ ಟೀಮ್ ದಾಗಲಾವಡ್ ಏರ್ಲ ಬಿರ್ಸದಿಗೆ ತೋಜ್ಪಾತಿಜ. ಎಂಕ್ಲ ದಾಯ್ತ ಪಂಡ ದಾಯ್ತ ಬೇಲೆ ಮಂತೊಂದುಲ್ಲ ಐನ್ ಮಾತ್ರ ಎಂಕ್ಲ ತೋಜ್ಪಾವೊಂದುಲ್ಲ ಐನ. ಅಂಚನೆ ಯಾನ್ ಬಲೆ ಬರ್ತದ್ ಕಲ್ಪಲೆಂದ್ ಪನ್ನೇಗ್ ಆ ಜನ ಒಂಜಿ ಸರ್ವಜ್ಞನ ವಾಕ್ಯನ ಕಡಪುಡ್ದುಂಡು ಕೆಲವಂ ಬಲ್ಲವರಿಂದ ಕಲ್ತು ಕೆಲವಂ ಶಾಸ್ತ್ರಗಳಿಂದ ಕಲ್ತು ಅವ್ವೇ ಮಾಡಿ ತಿಳಿ ನೋಡಿ ತಿಳಿ ಕೇಳಿ ತಿಳಿ ಅಂಚ ಆ ಒಂಜಿ ವಾಕ್ಯದೇನು ಕಡಪುಡ್ದೇರು. ಎನ್ನ ಒಂತೆ ಪಿರಾವುದೊಂಜಿ ಕೆಲವು ಡೈಲಾಗ್ ದ ರೀಲ್ಸ್ ಲೇನು ಪೂರ ತೂಲೆ ಐಟ್ ಅವ್ವೇ ವಾಕ್ಯದೇನು ತುಳುಟ್ಟು ಪಾಡ್ದೆ ಒರ ತೂಲೆ ಯಾನ್ಲ ಅವ್ವೇ ಪಾಲಿಸಿನ ನಂಬೊಂದುಲ್ಲೆ. ಅಂಚ ನನೊಂಜಿ ಪಾತೆರಲ್ನ ಯಾನ್ ನಂಬೆ ಒಯ್ನ್ ಪಂಡಂಡ ಪ್ರತಿ ಒರಿಯಡಲ ಕಲ್ಪ್ಯರುಂಡು ದಾಯ ಪಂಡಂಡ ಏತ್ ಕಲ್ತನ್ಲ ಯಾವುಜಿ ಏರ್ಡ ಪಂಡಂಡ ಜಾಸ್ತಿ ನಟ್ಟುನ ಎಡಲ ಕಲ್ಪ್ಯರುಂಡು ಪಂಡದು ಐಕ್ಯಾನ್ ಪನ್ನ ಬಲೆ ಕಲ್ಪಲೆ ಎಂಕ್ ಪಂಡದು ಯಾನ್ ಈರು ಪನ್ನ ಪೂರ ಎಂಕ್ ಖುಷಿಯಾಂಡು ದಾಯ ಪಂಡಂಡ ಈರು ಒಂಜಿ ಪಂಡದಿತ್ತಾರಲ್ಲೆ ಬೊಕ್ಕ ಯೋಗಿ ಮೇಸ್ತ್ರಿ ಮಂತದ್ ಪೋಯಿನ ಕ್ರ್ಯಾಕ್ ಬರ್ಯರ ಬಲ್ಲಿ ಪಂಡದು ಐಕೊಂಜಿ ಯಾನ್ thanks ಪನ್ಪೆ. ಅಂಚನೆ ಬೊಕ್ಕ ಈರ್ಡ ಎಂಕ್ ಒಂತೆ ಬೆಚ್ಚಾಯಿನ ದಾಯ್ತ ಪಂಡಂಡ ಬಿರ್ಸದಿಗೆ ಎಂಕ್ಲ ವಾ ವಿಡಿಯೋಡ್ಲ ತೋಜ್ಪಾದಿಜ ಅವ್ವೊಂಜಿ ಎಂಕ್ ಭಯಂಕರ ಬೇಜಾರಾಂಡ್. ನನೊರಿ ರವಿ ಬಂಗೇರ ಪನ್ಪುನಯೆ ಎಂಚಿ ಸಾವಿಯ ನಿನ್ನ ಸಿಂಗಲ್ ಬ್ಲಾಕ್ ಅಂಡ ಕಟ್ಟು ಮಂತ್ ಕಟ್ಟಿಯಾಂದ್ ಪಾಡ್ದೆ ಸಿಂಗಲ್ ಬ್ಲಾಕ್ ದ ಮಿತ್ತ್ ಆ ಬ್ಲಾಕ್ ನ್ ಕುಡೊಂಜಿ ಅರ್ಧ ಮಂತದ್ ಕಟ್ಟುನಲ ಐಕ್ ಬಲ ಆತೆ. ಬೊಕ್ಕ ಈ ಪನ್ಲೆಕನೆ ಸಾವುಗು ಬ್ಲಾಕ್ ಕಟ್ಟಿಯರ ಆಪುಜಿ ಎಲ್ಲಂಜಿ ನಿನ್ನ ದೂಪೆಗ್ ಕಟ್ಟುವೆರ್ ಅಗಲ್ಟ ಪನ್ ಸರಿ ಕಟ್ಟಿಯರಾಗ ಸೈಯಡ್ ಐನ್ ಅಲ್ಲೇ ಬುಡ್ಕ. ಐರ್ದ ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಬತ್ತದ್ ವನಸದ ರೆಸ್ಟ್ ಪೂರ ಆದ್ ಮಿತ್ತದ ಗೋಡೆ ಹಾಕುನಂದ್ ಪ್ಲಾನ್ ಮಂತ ಬೊಕ್ಕ ಅವು ಬೊರ್ಚಿ ರ್ಯಾಕ್ ನ್ಲ ಇಲ್ಲ ಒಟ್ಟಿಗೆ ಹಾಕುಗ ಐಕ್ ಒರೋನೆ ಪರಾಜಿ ಪಾಡ್ಗ ಪಂಡದ್ ತಿರ್ತದ ಗೋಡೆನ್ ಹಾಕದ್ ಸಾರಣೆ ಮಂತದ್ ಫಿನಿಶ್ ಮಂತೆ. ಐರ್ದ ಬೊಕ್ಕ ಎದ್ದಿರ್ದ ಹಾಲ್ಡ್ ಒಂಜಿ ಗೋಡೆ ಬಾಕಿ ಇತ್ತಂಡು. ಅಂಚ ಅಯಿಲ್ನ ಸಾರಣೆ ಮಂತದು ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ.